guys, welcome back to my YouTube channel. Maateregala happy Onam. Onam pandikondana papam Kerala da dayapanda akle mast celebration manpune. Kudla da clath manpujera alpardu bat mulpa settle ainaklu manpiru buka college irpura celebration kudu. Anchene enkal aithe school danana papudu dayapanda Onam pandikudal namak ರಂಗೋಲಿ ಪಾಡಿರ್ತಿರತ್ತೆ ಯಾವಾಗ ಪೂ ಪೂರ ಕಣೆ ಇರ್ತದೆ ಯಾನಂತೂ ಶಾಲೆಗೆ ಬಯ್ಯ ಬಿಡ್ದು ಇಡೀ ಪೂ ನಾಡಂತೆ ದಯಪಣ್ಣ ಮನದಲ್ಲಿ ಪೂ ಪಾಡಿರ್ತೀನಿ ರಂಗೋಲಿ ಪಾಡಿರ್ತೀನಿ ದಯಪಣ್ಣ ಕಾಂಪಿಟೇಷನ್ ಇತ್ತು ಎಂಕ್ಲೆಗೆ ಒಂಜೊಂಜಿ ಕ್ಲಾಸ್ಗೆ ಏರ್ ರಂಗೋಲಿ ಫಸ್ಟ್ ನಂಚ ನಮ್ಮಕ್ಕಲ್ಲ ಒಂಜಿ ಖುಷಿ ಆವಂತ ದಯಪಣ್ಣ ಒಂಜಿ ಕಾಂಪಿಟೇಷನ್ ಕೊಡ್ಬಿಟ್ಟು ಮಸ್ತ್ ಖುಷಿ ಆಯ್ತು ಅವಳ ಬುಕ್ಕ ಟೀಚರ್ಸ್ ನಕ್ಲೆಗೆ ವೈಟ್ ಸಾರಿ ಎಂಕ್ಲೆ ಕಲರ್ ಡ್ರೆಸ್ ಪಾಡ ಮಂಡಿ ಏರಿಗದಾನೆ ಖುಷಿ ಇಜ್ಜಿ ಪಲ್ಲೆಗೆ ದಯಪಣ್ಣ ಯಾಪಳ ಯೂನಿಫಾರ್ಮ್ ಪಾಡ್ದು ಬೋರಪ್ಪ ನಾನು ಎಂಜಿ ದಿನ ಒಂಜಿ ಕಲರ್ ಡ್ರೆಸ್ ಪಂಡ ಮಸ್ತ್ ಖುಷಿ ಅಂಚೆನೆ ರಾತ್ರಿ ಪುರ ನಿದ್ರೆನೆ ಬರೋದಿಜ್ಜಂಡ್ ಮನದನಿ ಯಾಪ ಓಣಂದ ಸೆಲೆಬ್ರೇಷನ್ ತುಪ್ಪ ರಂಗೋಲಿ ತುಪ್ಪ ಅಂದ್ ಅಂಚೆನೆ ಮಹಾಬಲಿ ಚಕ್ರವರ್ತಿನ ಯಾಸ ಪಾಡೋದಿತ್ತೇರು ಬುಕ್ಕ ನಮಕ್ ಮಸ್ತ್ ಗೇಮ್ಸ್ ಇತ್ತುಂಡು ಅಗ್ಗ ಜಗ್ಗಾಟ ಮಸ್ತ್ ಗೇಮ್ಸ್ ಇತ್ತುಂಡು ಅವು ಪುರ ಒಂಜಿ ಖುಷಿ ಆತಿ ಅಂಚೆ ನಮಕ್ ಒಂದು ಬಾರದಿರಟ್ ಒಣಸಿತ್ತು ಪಂಡ ಮಸ್ತ್ ಬಗೆತ ಕಜಿಪ್ ಇತ್ತು ನಕಲ್ನ ಏತು ಪಂಡ ಮಸ್ತ್ ಬಗೆ ಇತ್ತುಂಡು ಪಂಡ ಬೇತೆ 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 ಅಂಚೆನೆ ಮಾತೆರ್ಲ ಒಟ್ಟಿ ಕೊಲ್ದು ಬಾರದಿರಟ್ ವನಸ್ ಅವೊಂಜಿ ಖುಷಿಯೇ ಬೇತದೆ ಬಾರತೆಡ್ ಉಂಪುಣ ಪಂಡ ಮಸ್ತ್ ಟೇಸ್ಟ್ ಒಯ್ಟ್ಲ ತಿಕ್ಕಂದ್ ಅಂಚೆನೆ ಯಾನ್ಲ ಇಲ್ಲಡ್ ಓಣಂ ಸೆಲೆಬ್ರೇಷನ್ ಮಂತದೆ ಪಂಡ ಓಣಂ ಸೆಲೆಬ್ರೇಷನ್ ಅತ್ ಆಯ್ತ ಒಂಜಿ ಕಜಿಪ್ ಮಂತದೆ ಕಜಿಪ್ ಪಂಡ ಅಕ್ಕಲೆಕ್ಕದಾಲ ಇಜ್ಜೆನ್ನ ಎಂಕೆ ತಾಪುಂಡ ಆತೆ ಮಂತದೆ ಅಂಚೆನೆ ದಾದಾಪುರ ಕಜಿಪ್ ಮಲ್ತದೆ ನಿಕ್ಲೆಗಳ ತೊಚ್ಪಾವೆ ಅಂಚೆನೆ ಮಸ್ತ್ ಬಡ ಒಂದು ದಯಪಣ್ಣ ಒಣಸು ಮಲ್ತಿಜಿ ಇತ ಬಾರದಿರಟ್ ಒಣಸು ಮಲ್ತೊಂದುಲ್ಲೆ ನಿಕ್ಲೆಗಳ ತೊಚ್ಪಾವೆ ದಾದಾದ ಐಟಮ್ ಮಂತದೆ ಅಂದ್ ಬಲಿ ತೂಲೆ ಓಣಂ ಸ್ಪೆಷಲ್ ದಾದಾಪುರ ಮಂದೆ ಪಂಡ್ ಬೈತ್ ಐಟಮ್ ಮಂದೇನೆ ಸೇಮೆ ಮಂದೆ ಐಕ್ ಕೋರ್ದ ಕಜ್ಪು ಕೋರ್ದ ಸುಕ್ಕ ಬುಕ್ಕ ಜಿಲೇಬಿ ಕಂದಿನ ಮಂದೆನತ್ ಬುಕ್ಕ ಗೋಬಿ ಉಪ್ಪಡ್ ಬುಕ್ಕ ಸ್ವೀಟ್ ಕಜಿಪ್ ಮಂತೆ ಪೈನಾಪಲ್ ದ ಲತ್ತ ನಾಜಾದನ ಬುಕ್ಕ ಲಡ್ಡು ಬುಕ್ಕ ಪಾಯಸ ತೆತ್ತಿಗಸಿ ಫ್ರೂಟ್ ಸಲಾಡ್ ಬುಕ್ಕ ಐಸ್ ಕ್ರೀಮ್ ಬುಕ್ಕ ಮುಲ್ಪ ಉಪ್ಪು ಸಾರು ಬುಕ್ಕ ಸ್ಪ್ರೈಟ್ ತುಲೆ ಈತ ಬಗ್ಗೆ ಮಂದೆ ಈತ ಬಗ್ಗೆ ಮಂದ ತುಲೆ ಪದ್ರಾಡು ಬಗ್ಗೆ ಐಟಮ್ ಮಂದೆ ನಿಲ್ಲಡೆ ಬುಕ್ಕ ಸ್ವೀಟ್ ಪೂರ ಬೇಕಾರೆ ಹಿಡ್ಕಣಿ ಸ್ವೀಟ್ ಸ್ಪ್ರೈಟ್ ಐಸ್ ಕ್ರೀಮ್ ಪೂರ ತುಲೆ ಈತ ಐಟಮ್ ಮಂದೆ ಈತ ಟೇಸ್ಟ್ ಬಂತಂದುಲ್ಲೆ ಫಸ್ಟ್ ಯಾನ್ ಸೇಮ್ ಎಲ್ಲ ಕೋರ್ದ ಹಚ್ಕೊಂಡು ಟೇಸ್ಟ್ ಬಂತದಲ್ಲೆ ಯಾನ್ ಕೋರ್ದ ಹಚ್ಕೊಂಡು ಸುಕ್ಕಡ್ ಬಂತದಲ್ಲೆ ಮಸ್ತ್ ಶೋಕ ಆತನ ಎಂಕು ಸುಕ್ಕ ಬಣ್ಣ ಮಸ್ತ್ ಇಷ್ಟ ಸಾರು ಹಿಡಿದ್ರೆ ಸುಕ್ಕ ಎಂಕ್ ಇಷ್ಟ ಇತ್ತೆ ಒಣಸ್ ತೊಟ್ಟಿಗೆ ಚೂರು ಸುಕ್ಕ ತಿನ್ಕ ಮಸ್ತ್ ಇಡ ಆಗ್ತದೆ ಇತ್ತೆ ಗೋಬಿ ತಿನ್ನೋದಲ್ಲ ಸ್ವೀಟ್ ಕರಿ ತುಲೆ ಪೈನಾಪಲ್ ದ ನಂಗೆ ಸ್ವೀಟ್ ಕರಿ ಇಷ್ಟ ಕೆಲವರಿಗೆ ಇಷ್ಟ ಉಪ್ಪುಜಿ ಚಿಪ್ಪೆ ಕಜಿಪ್ಪು ನಂಗೆ ಇಷ್ಟ ವೆಡ್ಡ ಹಾಕೊಂಡು ಉಪ್ಪುದೊಟ್ಟಿಗೆ ಅಂಚೆನೆ ಲತ್ತಂಡೆ ಪಲ್ಯ ಒಂದು ಮಸ್ತ್ ಇಷ್ಟ ದಯಪಂಡ ವೆಜ್ ನಂಗೆ ಇಷ್ಟ ಪಂಡ ಬಣ್ಣ ಲತ್ತಂಡೆ ಒಂದು ಗಂಜಿ ಗೆಡ್ಡೆ ಹಾಕೊಂಡು ತಿನ್ನೋದಿಲ್ಲ ಇತ್ತೆ ಒಣಸಾಂಡು ಇತ್ತೆ ಪಾಯಸ ತಿನ್ನೋದಿಲ್ಲ ಎಂಕ್ ಪಾಯಸ ಇಷ್ಟ ಇಚ್ಚಿ ಎಂಕ್ ಆಂಗಲ ತಿನ್ನೋದಿಲ್ಲ ಹಣ್ಣು ಚೂರು ತೊಂದರೆ ಇತ್ತೆ ಇರೋದು ಹಾಕೋದಿಲ್ಲ ಮಾಡ್ತದೆ ಹಬ್ಬ
ಮನಸ್ಸು ಪೂರ ಮಂತದಾಂಡ್ ಬಂಜೆಟ್ ಕಟ್ಟ್ಯಾಂಡ್ ನಾನು ಫೈನಲಿ ಐಸ್ ಕ್ರೀಮ್ ತಿನ್ನೋದಿಲ್ಲ ಐಸ್ ಕ್ರೀಮ್ ಪಂಡ ಯಾರಿಗೆ ಇಷ್ಟ ಇದು ಮಾತಾಡ್ಲಿ ಇಷ್ಟ ಅಂಚನೆ ಎಂಕ ಮಸ್ತ್ ಇಷ್ಟ ಐಸ್ ಕ್ರೀಮ್ ತಿನ್ನೋದಿಲ್ಲ ಮಸ್ತ್ ಇಟ್ಟು ಐಸ್ ಕ್ರೀಮ್ ತುಯರತ್ತೆ ಎನ್ನ ಓಣಂ ಸೆಲೆಬ್ರೇಷನ್ ಎಂದಾಲ ಮಸ್ತ್ ಗ್ರ್ಯಾಂಡ್ ಆಳಿಜ್ಜಿ ಸಿಂಪಲ್ ಆದ್ ಪಂಡ ಸಿಂಪಲ್ ಆದ್ ವನಸು ಬುಕ್ಕ ಬಗ್ಗೆ ಬಗ್ಗೆ ತಕಾಜಿಪ್ಪು ಈತೆಯನ್ನು ಸಿಂಪಲ್ ಆದ ಸೆಲೆಬ್ರೇಷನ್ ಮಾಡ್ತೆ ಅಂಚನೆ ನಿಕ್ಲೆಗ್ಲ ಈ ವಿಡಿಯೋ ಇಷ್ಟ ಆಪುಂಡು ಎನ್ವೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಅಂಡ್ ಶೇರ್ ಮಾಡ್ಕೊಳ್ಳಿ ಬಾಯ್.